ನಮಸ್ಕಾರ ಮಾತೆರೆಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ನಾನು ವ್ಲಾಗನ್ನು ಬೈಯತ್ ಸ್ಟಾರ್ಟ್ ಮಾಡೋದಿಲ್ಲ. ಚುಕ್ಕಿದೆ ಪೋರಿತ್ತದು. ಹಾಯ್ ಬಲೆ ದೂರ ಹೋಗ್ನೀರ್ ಸ್ಕೂಲ್ ಹೋಗ್ನೆ ಬ್ಯಾಗ್ ಅದು ಒಂದು ಹೊಸತ್ತು ಬ್ಯಾಗ್ ತಂದನು. ಸೊ ವಿತ್ ಬ್ಯಾಗ್ ಪಾಡ್ದಿತ್ತೆ ಸ್ಕೂಲ್ ಹೋಗಿ ಮನ್ಪಿದಾರ್ದಲ್ತೆ ದೂರ ಹೋಗ್ನು ಟಾಟಾ ಹೊಡಿಗ ಯಾಕಂಚೆ ಸ್ಕೂಲ್ ಹೋಗ್ನು ಅಂತಲ್ಲ. ಸೊ ಏನ ಬರ್ಡೇ ಇನ್ನ ಬರ್ಡೇ ಏಪ ಏನ ಬರ್ಡೇ 8. ಸೊ ನನ್ನ ಮಗಳ ಬರ್ಡೇ ಬಂದುಂಟು. ಸೊ ಅದಕ್ಕೋಸ್ಕರ ಒಂದು ಕೆಲವು ಶಾಪಿಂಗ್ ಆಯ್ತಾನೆ ಡ್ರೆಸ್ ಪೂರ ಆಯ್ತಾನೆ. ಸೊ ಅವು ಪ್ರಕಾರ ಪೋಂದಿಲ್ಲ. ಸೊ ಕೆಲವು ಗಿಫ್ಟ್ ಪೂರ ಆಯ್ತಾನೆ. ಸೊ ಅವನ ಪ್ರಕಾರ ಪೋಂದಿಲ್ಲ. ಸೊ ನಮ್ಮ ಶಾರ್ಜಾಗೆ ಪೋಂದಿಲ್ಲ ಅಲ್ಪೊಂಜಿ ಮಾಲ್ ಉಂಡು. ಸೊ ಅಡೆಗೆ ಪೋಂದಿಲ್ಲ ಅಂಚ ಲೈಕ್ ವ್ಲಾಗ್ ನೀನು ಬಯಸ್ತಾನ ಅಂದಿಲ್ಲ ಎಂಚಿ ಮಲ್ದಿ ಬಯಸ್ತಾನ ಅಂದಿಲ್ಲ ಅಂಚ ಒಟ್ಟಿ ಹೊತ್ತೊಂದು ಹೋಪೆ ಇಂಕ್ಲಿಗೆ ತೂಲಿ ಶಾರ್ಜರ್ ಒಂದು ಮಾಲ್ ಎಂಚಪ್ಪುಂಡು ಎಂಚಪ್ಪುರ ಆಫರ್ಸ್ ಒಪ್ಪುಂಡು ಒಕ್ಕ ದುಬೈ ಡೇ ಎಲ್ಲ ಇತ್ತಿರಲ್ಲ ಕಡೆಗೆ ಪೋಲಿ ನಿಕ್ಲಿಗ್ಲ ಇಷ್ಟ ಅಂದ ಅಂತ ಎನ್ವೈರ್ಮೆಂಟ್ ಒಕ್ಕ ಪ್ರೊಡಕ್ಟ್ ಪೂರ ಲಾಸ್ಟ್ ಮೂಡ ಸ್ಕಿಪ್ ಮಾಡ್ಕೊಳ್ತೂಲೆ ಏರ್ಲ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರು ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಲೈಕ್ ಕೊಡ್ಲೆ ಅಂಚೆ ಪಂದು ಇಂಥ ಬ್ಲಾಗ್ ನಮ್ಮ ಸ್ಟಾರ್ಟ್ ಮಾಡ್ತಾ ಅಂಚೆ ಪಕ್ಕ ನಮ್ಮ ಪಿದೈ ಪೋಯ ತಿತ್ ಮೇರ್ ಬಲೆ ಪಂಡೇರಿ ಅನ್ ಫಸ್ಟ್ ಪೋತು ಪಾರ್ಕಿಂಗ್ ಇಡ್ ಕಾರ್ ಕನ್ಪ ನಿಗುಲ್ ಬಲೆ ಪಂಡೇರು ಅಂಚೆ ನಾವು ಮೂಜಲ್ ತಿತ್ ನಡ್ತೊಂದು ಪೋಯ ಪಾರ್ಕಿಂಗ್ ಸ್ಲಾಟ್ಗೆ. ಸೊ ಅಲ್ಪ ಚೂರು ತೆಲುಗು ಬಂದು ತಲುಪಿದಾಯಿ ಅಲ್ಲಿ ಪಿದೆ ಬರ್ಪನ್ ಮಸ್ತ್ ಇಷ್ಟ ಉಲಾಯ್ ಫುಲ್ಲು ನೈಡ್ಲ ಬಡ ಖುಷಿ ಆಪ್ನಲ್ಲಿ ಪಿದೆ ಬರ್ಪನು ಅಂಚಿ ಪೋಯಮ್ಮ ಅಪ್ಪ ತಲುಪು ಜೋಕ್ಲಿ ಬತ್ತು ನಾಗ ಖುಷಿ ಆಪ್ನಲ್ಲಿ ಗೊಬ್ಬರ ಪುರನೊಟ್ಟಿಗೆ ಅಂಚ ಅಲ್ಲ ಚೂರು ಗೊಬ್ಬೊಂದು ಕಾರ್ ತೂ ಒಂದು ಬೊಕ್ಕ ಇಂಕ ಅಲ್ಪ ಏರೋಪ್ಲೇನ್ ಪೋಪುಂಡು ತೋಜಿನ ಶೋಕುಡು ಅವೇನು ತೂಪ ಅಂತಲ್ಲ ಅಮ್ಮ ಏರೋಪ್ಲೇನ್ ತೂಲೆಮ್ಮ ಅಂಚ ಅಂದ ಮುಂದೆ ಅಲ್ಲಿ ಫೋನ್ ತುಜಲ್ ಅಂಚಿಂದ ಫೋನ್ ಪನ್ನಕ್ಕೇನು ಅಲ್ಲ ಅಲ್ಲಿ ಫೋನ್ ಪಂಡ ಪೋತು ಅಲ್ಲ ಬೊಕ್ಕ ಚೂ ಪೊಡ್ತು ಪಿದೆ ಅಲ್ಲಿ ಪೋತು ಅಂತ ಬೊಕ್ಕ ಮೇಲೆ ಕಾರ್ ಕರ್ತೀರು ಅಂಚ ಕಾರ್ ಬೊಕ್ಕ ಹುಲಿಯರಮ್ಮ ಫುಲ್ದು ಆಲ್ತದ್ದು ಪಿದಡಿಯ ನಮ್ಮ ಒಪ್ಪುಂಟು ದುಬೈಡ್ ನಮ್ಮ ಶಾರ್ಜಾಗ ಚೂರು ಒಪ್ಪೋನಾಗ ಚೂರು ಟೈಮ್ ತಾಕುಂದೆ ಪಂಡ ಮಸ್ತ್ ಟ್ರಾಫಿಕ್ ಉಪ್ಪುಂಡು ಬೊಕ್ಕ ನಮ್ಮ ಪಿದರ್ನಿ ಬೈಯಡೆ ಅಂಚ ಬೈಯ ಜಾಸ್ತಿ ಟ್ರಾಫಿಕ್ ಉಪ್ಪುಂಡು ಬೊಕ್ಕ ನಮ್ಮ ಸಫಾರಿ ಮಾಲ್ ಮುಟ್ಟಿಯ ಒಂದು ಶಾರ್ಜರ್ ಉಪ್ಪುಂಡು ಬೊಕ್ಕ ಕಾರ್ ಅಲ್ಲಿ ಪಾರ್ಕ್ ಮತ್ತು ನಮ್ಮ ಉಲೈಪೋಯ ಐತೆ ಪ್ರಮೋಷನ್ ನಡ್ತಂದು ಉಪ್ಪುಂಡು ಐತೆ ಕಾರ್ ಪೂರ ಕೊರ್ಪೆ ಲಕ್ಕಿ ಡ್ರಾಡ್ ಪೂರ ಕಾರ್ ಪೂರ ಕೊರ್ಪೆರ್ ಕಾರ್ ಇಲ್ಲು ಬೊಕ್ಕ ಅಂಚ ಮಸ್ತ್ ಇಂಕ್ಲೆ ಗಿಫ್ಟ್ಸ್ ಪ್ರೈಸ್ ಪೂರ ಕೊರ್ಪೆರ್ ಇತ್ತೆ ಈ ಟೈಮ್ ಪ್ರಮೋಷನ್ ಟೈಮ್ ಪನ್ಪನೊಲ್ಲಿ ನಮ್ಮ ದುಬೈಡ್ UAEಡ್ ಅಂಚ ಉಲಾಯ್ ಪೋಯ ಫಸ್ಟ್ ಅಲ್ಲಿಗೆ ಒಂಜಿ ಗೋಲ್ಡ್ಗೆ ತೊಂದಿತ್ತನ ಬಾಲಿಗೆ ಅಂಚ ಗೋಲ್ಡ್ ಪರ್ಚೇಸ್ ಪೋಯ ಫಸ್ಟ್ ಒಂದು ಗಿಫ್ಟ್ಗೆ ತೊಂದಿಯರೆ ಅಲ್ಲಿ ಪಪ್ಪ ಲೆಕ್ಕೊಡು ಆಯ್ ಬೊಕ್ಕ ಗೋಲ್ಡ್ ಪರ್ಚೇಸ್ ಆಯ್ ಬೊಕ್ಕ ನಮ್ಮ ಇತ್ಯಾಗ ಡ್ರೆಸ್ಗೆ ತೊಂದಿಯರೆ ನಮ್ಮ ಸೆಕೆಂಡ್ ಫ್ಲೋರ್ಗೆ ಪೋಯ ಬರ್ಡೇಗೆ ಡ್ರೆಸ್ ಆವಡತ್ತನು ಅಂಚ ಪೋಯ ನಮ್ಮ ಡೇ ಸೆಕೆಂಡ್ ಫ್ಲೋರ್ಗೆ ಬೊಕ್ಕ ಅಂಚ ಮಿತ್ತು ಪೋತ್ ನಾವು ತೂ ಅಂತ ಓ ಡ್ರೆಸ್ ಶೋಕೊಂಡು ಓ ಡ್ರೆಸ್ ಅಲ್ಲಿ ಫಿಟ್ ಆಪುಂಡು ಬಂದು ಫಸ್ಟ್ ಪೊಗ್ಗುಡಂಗೆ ಟಾಯ್ಸ್ ಸೆಕ್ಷನ್ ಇತ್ತನು. ಸೊ ಟಾಯ್ಸ್ ಪರ್ತು ಒಂದು ರೀತಿಯಾಗ ಡೈನಾಸರಸ್ ಪರ್ತು ಒಂದು ಪೂರ ಪೋಯ ಎಡ್ ಆಫರ್ ಇತ್ತನ ಟಾಯ್ಸ್ಗೆ ಪೂರ ಇಲ್ಲ ತೂ ಅಲ್ಲಿ ಒಂದು ಸಾಫ್ಟ್ ಟಾಯ್ಸ್ 14 ದಿರಮ್ಸ್ಗೆ ಮಮ್ಮಲ್ಲಿ ಡೈನಾಸರಸ್ 20-25 ದಿರಮ್ಸ್ಗೆ ಇತ್ತಂಡು. ಸೊ ಎಡ್ಡೆ ಡೀಲ್ಸ್ ಅವು ಪೂರ ನಮ್ಮ ಊರು ಪೋನ ಪೂರ ಇಟೇ ಬಸ್ ಪರ್ಚೇಸ್ ಅಂತ ಪೋಲಿ ದುಬೈ ತಿನ್ನಕುಲು ಬೊಕ್ಕ ಅಂಚೆ ನಮ್ಮ ಒಂಜೊಂಜಿ ತೂಂದು ಒಂಜೊಂಜಿ ಟಾಯ್ಸ್ ಬೊಕ್ಕ ಡ್ರೆಸ್ ಸೆಕ್ಷನ್ ತೂಂದು ಅಂತ ಒವ್ವನ ಡ್ರೆಸ್ ಇಷ್ಟ ನನಗೆ ತೊಂದ್ಕ ಬಂದು ಒಂದು ಪೂರ ಪ್ಯಾಂಟು ಪೂರ ಮಸ್ತ್ ಎಡ್ಡೆ ಆಫರ್ ಇತ್ತನ ಖಾಲಿ 5-6 ದಿರಮ್ಸ್ಗೆ ಲೈಕ್ ದ ಪ್ಯಾಂಟ್ ಪೂರ ಇತ್ತನ ಮತ್ತು ಅದ ಪಂಡ ಆಂಜೋಕಲ್ನ ಇತ್ತು ಲೈಕ್ ನಮಕ್ ಗೆತ್ತೊಂಜೆ ನಮ್ಮ ಅಂಚೆ ತೂ ಒಂದು ಪೋಯ ಓನ ತಿಕ್ಕುಂಡ ಬಂದು ಲಾಯ್ಕ್ ಡ್ರೆಸ್ ಬಂದು ಕೆಲವು ಡ್ರೆಸ್ ಹೆಂಗೆ ಇಷ್ಟ ಅನ್ನ ಅಲ್ಲಿ ಹೊಪ್ಪಕ್ಕೆ ಇಷ್ಟ ಆಪುಜಿ ಅಲ್ಲಿ ಹೊಪ್ಪಕ್ಕೆ ಇಷ್ಟ ಹೆಂಗೆ ಇಷ್ಟ ಆಪುಜಿ ಅಂಚ ಒಂದು ವಿಗ್ರಹ ತೂಲಿ ಶೋಕುಂಡು ಬಂದು ಒಂದು ಪೂರ ಶೋ ಪೀಸ್ಗೆ ಮಸ್ತ್ ಶೋಕು ಇಲ್ಲ ಅಡುಪ ದಿಯರೆ ಪೂರ ಗಣಪತಿನ ಅದು ವಿಗ್ರಹ ನೀರು ಜಪ್ಪುನ ಭಾಳ ಶೋಕಿತ್ತು ನಾವು ತುಯ್ಯರೆ ಬೊಕ್ಕ ಇತ್ತ ಸ್ಕೂಲ್ ರಿಓಪನಿಂಗ್ ಟೈಮ್ಲ ಅಂಚ ಬ್ಯಾಗ್ ಟಿಫಿನ್ ಬಾಟಲ್ ಅವ್ರು ಇತ್ತನ ಬೊಕ್ಕ ಮೊಲೆಗ್ಲ ಕೆಲವು ಟಾಯ್ಸ್ ತೂತ್ತಲು ಅಲ್ಲರ ಪಂಡ ಇತ್ತಿನ ಟಾಯ್ಸೇ ಅಲ್ಲಿ ಪಿರ ಪೋಡು ಪನ್ಕೇನು ಅಲ್ಲ ಐಕ್ ಪೊಕ್ಕಳ ಗೆತ್ತುಂಚ ಅದೇ ಪಂಡ ಇಲ್ಲದ ಟಾಯ್ಸ್ ಮಲ್ಲ ಬಾಸ್ಕೆಟ್ ಉಂಡು ವೇಸ್ಟ್ ಅದು ಆಯ್ ಬೊಕ್ಕ ಅಂಚೆ ತೂಂತ ಕೆಲವು ಆಫರ್ಸ್ ಪಾಡ್ತಿರ್ತಾರೆ ವಾಚ್ ಪೂರ ಇತ್ತು ಲೈಕ್ ಆಯ್ತದ ಅಂಚ ಅವೇನು ತೂ ಅಂತ ಒಂದೊಂದು ಒಂದು ಪೂರ ಬ್ರ್ಯಾಂಡೆಡ್ ವಾಚ್ ಹತ್ತು ಇಂಚನೇ ವಾಚ್ ಸೊ ಅವು ಮೇರೆ ಇಷ್ಟ ಪೂಜಾ ಅತ್ತಿಗೆ ತೊಂದರೆ ಯಾಕಂದ್ರೆ ವೇಸ್ಟ್ ಆಯ್ ಕಾಸು ಪಾಡ್ನು ಅವು ಹೋಗಿ ತೊಂಟ ಒಂಜಿ 2 ತಿಂಗಳು ನಡಪುಂಡು ಬೊಕ್ಕ ಪೋಪುಡು ಬೊಕ್ಕ ಅಲ್ಪ ಓ ಡ್ರೆಸ್ ನಮಗೆ ಇಷ್ಟ ಆಯ್ಜಿ ಅಂಚೆ ಪಿದಾಯಿ ಬತ್ತ ಒಂದು ಪಿದಾಯಿ ಪೂತ ಬೊಕ್ಕ ಈ ಬರ್ಡ್ಸ್ ಪೂರ
ಸೇಲ್ ಪಾಡ್ತಿರು ಖುಷಿಯನ ಇಂಗ್ಲಿಗೆ ಮಸ್ತ್ ಇಷ್ಟ ಪೂತ್ ಫೇರ್ ಸ್ವಲ್ಪ ಪೂ ಒಂಜಿ ರೌಂಡ್ ಹಾಕಿಯ ಬೊಕ ಲಾಸ್ಟ್ಗೆ ಒಂಜಿ ಗುಲಾಬಿದ ದೈದ್ ತೊನಿಯ ಒಂಜಿ ಯೆಲ್ಲೋ ಕಲರ್ ಗುಲಾಬಿದ ದೈ ಮಸ್ತ್ ಶೋಕ್ ಇತ್ತನ ಅವು ಒಂಜಿ ಪರ್ಚೇಸ್ ಮಂತ ಬೊಕ ತೂ ಅಂತ ದಾದ ಪೂರ ಪಾಡ್ದೆರ್ ಸೇಲ್ ಪೂರ ಅಂತ ಇಂಕ ಅವು ಎದುರ್ದ ಪಿಕ್ಚರ್ ಇಷ್ಟ ಅಡವು ಎದುರು ಒಂಜಿ ಡೆಕೋರೇಷನ್ ಮಂತಿತ್ತೇರು ಸೊ ಮೇರೆಡ ಫೋಟೋ ದೆಪ್ಲೆ ಪನ್ನೊಂತೆ ಅಂತ ತಿಪ್ಲೆ ಅಂತ ಮಸ್ತ್ ಶೋಕ್ ಉಂಟವು ಮಸ್ತ್ ಲಾಯ್ಕ್ ಡೆಕೋರೇಟ್ ಮಂದಿರ ಅವೇನು ಬೊಕ ಮನಿ ಪ್ಲ್ಯಾಂಟ್ ಪೂರ ಇತ್ತನು ಒಂದು 15-16 ದಿರಮ್ಸ್ ಅಂಚ ಇತ್ತನ ಮಸ್ತ್ ಶೋಕ್ ಇತ್ತು ಖುಷಿ ಅಂತ ಒಂದು ತುಯ್ಯಾರೆ ಒಂದು ಇತ್ತು ಲಾಸ್ಟ್ ಟೈಮ್ ನಾ ಬಂದಾಗಲ್ಲ ಒಂದು ಇತ್ತು ಮತ್ತು ಇದು ಲಾಯ್ಕ್ ಆದಿದ್ದು ಮಂದಿತ್ತೇರು ಇತ್ತೆ ನ್ಯೂ ಇಯರ್ಗೆ ಮೋಸ್ಟ್ಲಿ ಹಾಕಲು ರೀಡೆಕೋರೇಟ್ ಮಾಡ್ತೀರ ಅದು ಪೂರು ಇಡೀ ಒಂಜಿ ಸುತ್ತ ಬತ್ತು ಏನವ ಬೊಕ ನಮ್ಮ ದೈಕ್ಲೆಗ್ ಹೀಟ್ ಪೋಡಿತ್ತು ಫರ್ಟಿಲೈಸರ್ ಸೊ ಅವು ಪರ್ಚೇಸ್ ಮಾಡ್ತೆ ನಮ್ಮ ಬೊಕ ಅವು ಡೆಕೋರೇಷನ್ ಭಾಳ ಶೋಕ್ ಆತು ಪದಿ ತೂಳಿ ಫೌಂಟೇನ್ ಲಕ್ಕ ನೀರು ಬತ್ತದ ಭಾರಿ ಶೋಕ್ ಆತನ ಮಸ್ತಿನ ಫೋಟೋ ತೊಂತಾರೆ ಅವೇನು ಐದು ಅಲ್ಪ ಒಂದೊಂದು ಪೂರ ಮುಲ್ಪಲ ಪಕ್ಕಿ ಪೂರ ಇತ್ತರು ಅವೇನು ತೂ ಅಂತ ನಮ್ಮ ಬಾಳೆ ಪಾರಿ ಖುಷಿ ಆಯ್ತು ನಾ ಪ್ಯಾರೆಡ್ ಗುಪ್ ಅಂತಲ್ಲ ಬೊಕ ನಮ್ಮ ತಿತ್ತು ಸೆಕ್ಷನ್ಗೆ ಬತ್ತ ಕೆಲ ಗ್ರಾಸರಿ ಶಾಪಿಂಗ್ ಸಾವರ್ ಇತ್ತನ ಅಂಜ ತಿತ್ತು ಡಿಪಾರ್ಟ್ಮೆಂಟ್ಗೆ ಬತ್ತ ಬೊಕ ಫ್ರೂಟ್ಸ್ ಪೂರ ಆವಡಿತ್ತು ಅಂಚ ಹಿತ್ತು ಬತ್ತ ನಮ್ಮ ಅಲ್ಪ ಒಂಜಿ ರೌಂಡ್ ಹಾಕಿಯ ದಾದಾಪುರ ಉಂಡು ದಾದಾಪುರ ಆಫರ್ಸ್ ಉಂಡು ಬಂದು ತರಕಾರಿ ಫ್ರೂಟ್ಸ್ ಬಗ್ಗೆ ತುನ್ಯ ಮುಲ್ಪಡ್ಚೂರು ನೀರುಳ್ಳಿ ತೂಳ್ನಿಕ್ಲಿಗೆ ಜಾಸ್ತಿ ಹತ್ತನ ಎಲ್ಲ ದಿರಮ ಒಂಜಿ 2 ದಿರಮ್ಗಿತ್ತಿನ ಇಲ್ಲ ದಿರಮ್ ಮುಟ್ಟ ಪೋತನು ಬೊಕ ನಮ್ಮ ಇಲ್ಲ ಹೈತಲ್ಲಿ ಮದಿನ ಮಾಲ್ ಪನ್ನೊಂದು ಕ್ಲಿ ಬಂದಿತ್ತು ಲಾಸ್ಟ್ ಟೈಮಿಗಳು ಅಡೆಗೆ ಬತ್ತ ಅಲ್ಪ ಡ್ರೆಸ್ ಲೈಕ್ ದೊಪ್ಪು ಬೇಬಿ ಶಾಪ್ ರೊಪ್ಪು ಅಲ್ಪ ಅಂಚ ಅಡೆಗೆ ಬತ್ತ ಡ್ರೆಸ್ ತುಯರೆ ಬೇತ ಊಲ ತಿಕ್ಕಿಚಿಗಳು ಇಷ್ಟ ಆಯ್ತು ಅಲ್ಪ ಡ್ರೆಸ್ ಪೂರ ಒಂಚ ಎಡಿಗೆ ಬತ್ತ ಲಾಸ್ಟಿಗೆ ಎಡಿಗೆ ಬತ್ತರ ಮಿತ್ತು ಫ್ಲೋರ್ ಪೋಯಿ ಅಲ್ಪ ಬೇಬಿ ಶಾಪ್ ಬೊಕ್ಕ ಸ್ಮಾರ್ಟ್ ಬೇಬಿ ಬೊಕ್ಕ ಮ್ಯಾಕ್ಸ್ ಪೂರ ಮಸ್ತ್ ಶಾಪ್ ಉಂಟು ನಾವು ಫಸ್ಟ್ ಅಲ್ಲಿಗೆ ಕುಡ್ತಲಕ ನಾಡಿಯ ಮತ್ತು ಓಲ್ಲ ತಿಕ್ಕಿಜಿ ಅಂಚ ಲಾಸ್ಟಿಗೆ ಫ್ರಾಕ್ಗೆ ತೊನ್ಯ 2 ಫ್ರಾಕ್ಗೆ ತೊನ್ಯ ಅಲ್ಲಿಗೆ ಒಂದು ಕ್ರಿಸ್ಮಸ್ ಡೆಕೋರೇಷನ್ ಇದು ಲೈಕ್ ಆಗ್ತದೆ ಬಾರಿ ಇನ್ನೋವೇಟಿವ್ ಅದು ಮಂದಿರೋದೇನು ಮಸ್ತ್ ಖುಷಿ ನಿಂತುದು ಬ್ಯಾಗ್ಸ್ ಪೂರ ಭಾಳ ಶೋಕಿತ್ತು ಖುಷಿ ಅಂತಂದು ಏರೆ ಅಂಚ ಮಿತ್ತು ಸೆಕೆಂಡ್ ಫ್ಲೋರು ಬತ್ತ ಸೆಕೆಂಡ್ ಫ್ಲೋರ್ ನಮ್ಮ ಅಲ್ಲಿ ಪಂಡೇರು ಜೋಕಲ್ ಡ್ರೆಸ್ ಅಲ್ಪ ಉಪ್ಪುಂಡು ಬಂದ ಕುರ್ತಾಸ್ ಚೂಡಿದಾರ್ ಪೂರ ಸೊ ಅಡಿಗೆ ಬತ್ತ ಉಂಡ ಬಂತು ಏರೆ ಮತ್ತು ಅಲ್ಪ ತಿಕ್ಕಿ ಜಿಂಕ್ಲಿಗೆ ಅಂಚ ಬೇಬಿ ಶಾಪಿಗೆ ಪೋಯ ಬೊಕ ಫೈನಲಿ ಒಂದು ಬೇಬಿ ಶಾಪ್ಡು ಅಲ್ಲಿಗೆ ಒಂದು ಡ್ರೆಸ್ಗೆ ತೊನಿಯ ಬೋಡಿ ಡ್ರೆಸ್ಗೆ ತೊನಿಯ ಅಂಚ ಈ ವ್ಲಾಗ್ ಇಡೆಗೆ ಎಂಡ್ ಮಂತಂದುಲ್ಲೆ ಇದಕ್ಕೆ ಪೂರ ಇಷ್ಟ ಆಯ್ತು ಲೈಕ್ ಕೊಡಲಿ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ವಾಚಿಂಗ್